ನಮಸ್ತೆ ಮಾತೆರಿಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಇನಿ ಚೂರು ಬೊಲ್ಕಿರುಂಡು. ರಡ್ಡ್ ಮೂಜಿ ದಿನ ಒಂತೆ ಬಸ್ ಇತ್ತನು, ಜೋಕ್ಲೆಗ್ಲ ಶಾಲೆಗ್ ರಜೆ ತಿಕ್ಕುದನು. ಬೊಕ್ಕ ನಾಯಿದ ಗೂಡೊಂಜಿ ಫೈನಲ್ ಅದಾತುಂಡು. ಪಂಡ ಐಕೊಂಜಿ ನೆಟ್ಟದ ಬಾಕಿಲ ಹುಡುಗೆ ನನ್ನ ಕೋಡೆ ರಾತ್ರಿ ಬಾರಿ ಬೇಲೆ ಆತುಂಡು ಇತ್ತ. ಮತ್ತೆ ಎನ್ನ ಹಸ್ಬೆಂಡ್ ಮಂತದಿನಿ ಇಂದು ಪೂರ ಓಡ್ ಪೂರ ಪಾಡ್ದಿರ್ತಲೆ. ಪಂಡ ಇತ್ತೆ ಓಡ್ ಪಾಡ್ನ ಕೊಂಚ ಅರೆಗಲಡ್ ಮಸ್ತ್ ಸೆಕೆಕ್ ಪೂರ ಎಡ್ಡೆ ಆಪುನತೆ. ಶೋಕ್ ಆತಂತಲೆ. ಇಂದೆ ಒಂಜಿ ಕಟ್ಟು ಕಟ್ಟಾತಿನ ಟೈಲ್ಸ್ ಇತ್ತು ನಮ್ಮ ಅಮ್ಮನ ಅಲ್ಪ, ಐನ್ ಕನತದ ಪಾಡ್ನಿ. ಪಂಡ ದಲ್ಲ ನಾಯಿಲು ಗಲೀಜು ಬಂತಂಡಲ್ಲ, ಐಟೆ ನೀರು ಪತ್ತಂಡ ಶೋಕು ಟೈಲ್ಸ್ ದಂಡ ಕ್ಲೀನ್ ಆದ್ ಪೋಪುಂಡದು. ಅಂಚ ಅಂಚ ಬೊಕ್ಕ ದಾದ ಪಂಡ ಸಾಂಕ್ಯೋ ಕೈಕ್ ದಾಲ ವ್ಯವಸ್ಥೆ ಇಜ್ಜಿಂಡ ಬಂಗನೆ ಅವು ದಾಂಡಲ ಐಕ್ ತಕ್ಕ ಒಂಜಿ ಗೂಡು ಮೀನು ಇಜ್ಜಿಂಡ ಬಾರಿ ಕಷ್ಟ ಪಾಪ. ಐಕ್ಲ ಒಂಜಿ ರಾತ್ರಿ ಚಳಿ ಪೂರ ಆಪುಜ ನಮ್ಮ ಲೆಕ್ಕನೆ. ಅಂಚೈತೆ ಅಲ್ಪ ಉಂಡತೆ, ಅಲ್ಪಲ ದಾಲ ತೊಂದರೆ ಇಜ್ಜಿ. ಅಂಡ ಐಟೆ ದಾಲ ಬೇತೆ ದಾಲ ನಮಕ್ ದೀಪ್ ನಂಚಿನ ದಾಲ ದೀವೊಲ್ಯತೆ. ಅಂಚ ಮೂಲು ಒಂಜಿ ಸಪ್ರೇಟ್ ಆದ್ ಇಪ್ಪಡ್ ಪಂಡದು ಆಂಡ ಅಂಚ ಎಂಚ ಆಂಡಲ ನನ ಐತೆ ಐಕ್ ಐತ ಬಾಕಿಲ್ ಮಂತಾದ್ ಕುಲ್ಲವನೆ ಒಂದುಲ್ಲೆರ್. ಎನ್ನ ಮಗಲೇನ ಒಂಜಿ ಬಾರಿ ಬೇಲೆ ಬಾರಿ ಬೇಲೆ. ಮೂಲು ಪೂರಾ ಕಂತ ನೀರು ನೀರು ಕನಪುನಿ ಕುಚ್ಚುನಿ ಅಲ್ಲ. ಅವ್ಲೊಂಜಿ ಪೈಪಾದ್ ಬಾರಿ ಬಂಗಾಂಡವೆ. ಲೇ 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 ಯಾನೊಂಚೂರು ಗೊಬ್ಬಡ್ ಪಂಡದು ಪಿದೈ ಬುಡ್ಪುನಿ, ಐಟ್ ಅರ್ಧ ನೀರು ಕನಪುನಿ, ಇಡೆಗ್ ಮೈಪುನಿಲೆ. ನನ ಎಂಕೈನ್ ಪಾಕ ಪೊರ್ತು ಕ್ಲೀನ್ ಮಂತದೆ ಸಾಕಾಪುನಿ. ಪಂಡ ಜೋಕುಲು ಗೊಬ್ಬಡ್ ಪಂಡದು ಬುಡೊಡಾತೆ ಇಂಜಾನ್ ಪೆರ್ಲ ಆಪುಜಿ. ಪಂಡ ಇತ್ತೆ ಕೋಡೆ ಮುರಣಿ ಪಂಡ ಅನ್ನ ಇತ್ತೆ ಅನ್ನನೊಟ್ಟಿಗೆನೇ ಮಂತ ಉಂತಲ್. ಅಂಚ ಒಂಚೂರು ಪೊರ್ತು ಪಿದೈ ಗೊಬ್ಬಡ್ ಪಂಡದು ಯಾನ್ಲ ಪಿದೈ ಉಂತೊಂದಿನಿ. ಅಂಚ ಪಿದೈ ಗೊಬ್ ಬುಡ್ಂಡ ಅಂಚಲೆ ನೀರುಡು ಐಟ್ ನೆಟ್ಟು ಗೊಬ್ಬುನಿ. ಇನಿ ಒಂಜಿ ಕಚ್ಪುದ ಟೆನ್ಷನ್ ಇಜ್ಜಿ. ಪಂಡ ಕೋಡೆನೆ ಬೂತೈತಿ ತಿತ್ತೀರ್ ಎನ್ನ ಹಸ್ಬೆಂಡ್. ಪಂಡ ಕೋಡೆ ನಮಕ್ ಸಂಡೆ ಅತ್ತೆ, ಕೋರಿ ಕನ ತಿತ್ತೀರ್. ಅಂಚ ಕೋಡೆ ಕೋರಿ ಎಸ್ದರಿಯ ಇನಿ ಬೂತೈ ಮನ್ಪುಗಂದ್. ಇನಿ ಐನ್ ಫ್ರೈ ಮನ್ಪೊಡುಂದುಲ್ಲೆ. ಬಾರಿ ಫ್ರೆಶ್ ಇತ್ತುಂಡು ಕೋಡೆಲ ಬೂತೈವು. ಅಂಚದೆ ತೊನ್ನಿ ಒಂಜಿ ಕೆ ಜಿ ತಂದೇರು. ಒಂಜಿ ಟೊಮೆಟೊ ಸಾರು ಮನ್ಪುಗಂದ್. ಎತ್ತೀತೆ ಫ್ರಿಜ್ ಹಿಡ್ದು ಅಂದೆ ಮತ್ತೆ ಐಸ್ ಮಾತ. ಎನ್ನ ಮಗಲ್ನ ಬೇಲೆ ತುಲೆ ಬಾರಿ ಬೇಲೆ ಇನಿ ಪೂರ ಆಯ್ತಾ. ಉಲಾಯ್ದು ಬರಿಯಸ್ ಅವು ಇಂದು ಕನತದ ಚೀಲಡ್ ದಿಂಜವನೆಲೆ ಬಾಯಿಗೆ ಬಾಯಿ ಪೋಪುನು. ಅವು ಅಂಡ ದಿಂಜದು ಅವು ಇಜ್ಜೆನ ದಿಂಜಾರೆ. ಬಾಯ್ ಅಲೆ ದೂರ ಹೋಗು, ನೀರು ನೀರು ದೂರ ಹೋಗುನಿ. ಬ್ಯಾಗ್ ಬತ್ತೊಂದು ತುಲೆ ದೂರಿ ಅಪ್ಪು. ಬಾಕಿಲ್ ಪಾಡ್ದು ಬಿಡ್ಪುನೆ ಟಾಪುಂಡವೆ ಇಜ್ಜಿನ ಅಂಡಂಡದೆ. ಅದೇ ಅದೇ ಹಾ ಬುರ್ಚಪ್ಪ ಬುರ್ಚಿ ದೂರ. ಹಾ ತುಕೆ ಹೈಟ್ ದಾದನು ತುಕೆ ತುಕೆ ದಾದನು. ಆ ಒಂಜಿ ಕೂಲ್ ದೆಕ್ಕುನ ಬ್ರಷ್ನ ಹೈಟ್ ಪಾಡ್ನೆ ಚೀಲಾಡ್ ಚೀಲಾಡ್ ಪಾಡ್ನಿ. ಅದೇ ಎನ್ನ ಮೆಗ್ದಿಲ ಮೆಗ್ದಿನ ಹಸ್ಬೆಂಡ್ಲ ಬತ್ತೆರ್ ತುಲೆ ಅಕ್ಲು ಪಿದಡಿ ನನ್ನ ಎಲ್ಲಂಜಿ ಪಿದೈಊರ್ಗು ಪೋಪುನಾರ್. ಅಂಚ ಬತ್ತೀನಿ ಅಲ್ಲೇ ಪೋಪುನೆ ಅದ. ಹಾ ಬಾಯ್ ಬಾಯ್. ಹಾ ತುಲೆ ಇತ್ತೆ ಎನ್ನ ಮೆಗ್ದಿ ಬತ್ತಲ್ಲ ಅತ್ತೆ, ಅಪಗ ಬತ್ತೊಂದು ಬತ್ತೀನಿ. ಪಾಪ ತಾರೆದೆನ್ನೆ ಅಕ್ಲೆಲ್ಲ ಅಲ್ಲಿ ಗಾಣದ ಎಣ್ಣೆ ಇತ್ತನಿಗೆ ಐನ್ ಒಂತೆ ಎಂಕ್ಲ ಒಂತೆ ಆವು ಪಂಡದು ಪತ್ತೊಂದು ಬತ್ತೀನಿ ತುಲೆ. ಅಂಚೆನೆ ಒಂತೆ ತಾರ ಇಲ್ಲ ಪತ್ತೊಂದು ಬೈತಲ್. ಪಾಪ ಮಸ್ಸರದ ಇಟ್ಟು ಐಲ್ನ ಪತ್ತೊಂದು ಬೈತಲ್ ತುಲೆ. ಪಂಡ 4 ತಾರೀಕಿಗೆ ನನ್ನ ಪೋಪುನೆ ದುಂಬು ಪೂರ ಕೆಲವು ಮಾತ ಬೇಲೆ ಇಪ್ಪುನತೆ. ಅಂಚ ಪೋನಾಗ ನೆಟಿನಿ ಪೋಪುನೆತೆ. ಅಂಚ ಅಕ್ಕಗ್ ತಾರಾಯಿಗ್ ಪೂರ ಬಂಗಾತ ಪಂಡದು ಪತ್ತೊಂದು ಐದಿನಿ ಅವೆಲ್ಲ. ಅಂಚ ಬೊಕ ವನಸ್ ಪೂರ ದಾಲ ಮಂತಿಜೆರ್, ಜ್ಯೂಸ್ ಪರ್ದು ಪಿದಡಿಗೆರಕಲ್ಲ. ಮಸಾಲೆ ಪೂರ ಕಡೆದಾಂಡ್ ನೆಕ್ಕಿತೆ ಮೀನ್ ಮೊರೆತ ದೀಕ ಜನ ನಮ್ಮ ಕಡೆಯಿನ ಮಸಾಲೆ ಗುಂಡತಿ. ಒಂಜಿ ರವೆ ಪೂರ ಪಾಡ್ದ್ ಕಾಯ್ತುಂಡ ಹಾ ಮಸ್ತ್ ಟೇಸ್ಟ್ ಆಪುಂಡು. ಮಸಾಲೆ ಇಂಚ ಮನ್ಪುನಿಂದ್ ಪಾಡ್ದೇನ ವಿಡಿಯೋಡು. ಬೂತ ಎಲ್ಲ ಫ್ರೆಶ್ ಬೋಡು ಬೊಕ್ಕ ಬೂತ ಎಡ್ಡೆ ಜಿಂಡ ಎಡ್ಡೆ ಆಪುಜಿ ಕಾಯ್ತನಲ್ಲ ಎಡ್ಡೆ ಆಪುಜಿ. ಉಂದು ಕೋಡೆ ದೆತೊನ್ನಾಂಡಲ ಬಾರಿ ಎಡ್ಡೆ ಉಂಡವೆ ಮೀನ್. ಇತ್ತೊಂತೆ ತೆತ್ತಿಲ ಉಂಡು ಇತ್ತೆದ ಪಂಡ ಅವು ಮಸ್ತ್ ರುಚಿ ಪಂಡ ಇತ್ತೆ ತೆತ್ತಿ ಉಂಡತಿ ಮೀನುಡು ಅಂಚ. ತುಲೆ ತೆತ್ತಿ ಪೂರ ಒರ ಮೊರೆತ್ತುದೀಕ ಒಂಜಿ ಅರ್ಧ ಗಂಟೆ ಒಯ್ತುಂಡ ಮಸಾಲೆ ಪೂರ ಬಾರಿ ರುಚಿ ಆಪುಂಡು ಬೂತಾಯಿ. ಟೊಮೆಟೊ ಸಾರು ಒಂಜಿ ಕೊದ್ದಿ ಒಂದು ಬತ್ತಂಡು ನಾನೊಂಜಿ ಮೀನು ಫ್ರೈ ಆಂಡ ಆಂಡ್ ಎಣ್ಣೆ ಕಾಯಿಂಡು ತುಲೆ ಒಂಜಿ ಮೀನು ತುಲೆ ನಾಲ್ ಮೀನು ಫ್ರೈ ಮಂತೆ ಇತ್ತೆ ಇಂಕ್ ಒತ್ತಿಗೆತೆ ಯಾವ ಉಂದು ನನ್ನ ರೆಡ್ ರೆಡ್ ಒನಸ್ ಮನ್ಪುಗ ಅಂದ್. ತುಲೆ ಇಲ್ಲದ ಪುಚ್ಚೆದೆಲಕ ಏತು ಶೋಕು ಬತ್ತು ಕುಲ್ದುನ್ ಎರಡು ಮೂಜಿ ದಿನಟ್ ಮಗೆತ್ತೈತೆ ಐಕ್ ತಿನಿಯರೆ ಪೂರ ಪಾಡಿಯೆ ಅಂಚ ಇನ್ನಿಲ್ಲ ಬತ್ತದು ಕುಲ್ದುಂಡವೆ ಇದೊಂದು ಅದಾಂಡ್ಲ ಇತ್ತನ ಪಾಡ್ಗ ಅಂದ್. ತುಲೆ ಚಕ್ಕುಲಿ ಕಂತೆ ಪಾಡ್ಗ ಬಲ ಅಲೆ ಅಲೆ ಐಕ್ ಏತು ಸೋಕು ಬರ್ಪುಂಡು ತುಲೆ ಇಂದ ಇಂದ మీకు ದಿನೋಲ ಪಾಡ್ನಾಯಿ ಶಾಲೆ ಪೋತೆ ಅಲ್ಲ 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 ಕೋಡಿಗುಂಡಿ ಎತ್ತು ಗೊತ್ತುಂಡೆ ಈಗ ಬಲ್ತನವಿ ಇತ್ತೆ ಬರ್ಪುಂಡು ಒಂತೆ ಪೊರ್ತಾನ ಪಿರ ಬರ್ಪುಂಡು ಪೋಂಡು ಸೀದಾ ಏನು ಪಾಡ್ಲೆಕಾನೆ ಪೋಂಡು ಅವಿಕ ಬತ್ತು ಬತ್ತದ ಅಭ್ಯಾಸ ಆತಂಡು ಅಂಡ ತೂಪುನೆ ಐಜ್ಜೇತ ಅವಾಗ ಮಸ್ತ್ ಮೋಕೆ ಪ್ರಾಣಿ ಇಲ್ಲೆಡ ಪೂರ ಅಂಚ ಇಂಚ ಒಂಥರ ಮೋಡ ಬಾರ್ದನ ಬಯ್ಯಾಂಡತೆ ಒಂಚೂರು ಬರ್ಸ ಆರ್ಪುಂಡು ಅದನ್ನು ಮುಲ್ಪ ದೊಂಬುಂಡು ಅಂಚೆ ಪೂರ ಮೋಡ ಆಂಡ್. ತುಲೆ ಗಂಟೆ ನಾಲಾಂಡು ಜೋಕ್ಲು ಬುಡ್ಪುನ ಪೊರ್ತಾಂಡು ತುಲೆ ಪಗ್ಗೆಲ್ ಇಡಿ ಐನಿ ಬೊಲಿಕ್ಕಿರಿ ತುಲೆ ಬರ್ಸ ಇತ್ತೆ ಗಾಳಿ ಬರ್ಸ ಜೋಕುಲು ಬರಿಯರ ಆನಗ ಬರ್ಸ ಒಂದು ದಾದಂದು ಗೊತ್ತಿದ್ದಿ ತುಲೆ. ಎನ್ನ ಮಗೆ ಪೂರ ಬೈಜಿ ಎನ್ನ ಮಗಕ್ಕೆ ಅಂಡಲ ಮುಲ್ಪನೆ ಜತ್ತನ್ನ ಬರೋಡಿ ಕೆಲವು ಜೋಕ್ಲೆ ಪಾಪ ನಡತು ಒಂದು ಮಾತ ಫಾಯರ್ ಇಪ್ಪುಂಡತೆ. ಗಾಳಿ ಮಾತ ಬನ್ನಗ ಪೋಡಿಗೆ ಆಪುಂಡು ಪಂಡ ಬಸ್ಸಟ ಪೂರ ಜೋಕುಲು ಪೋಂದಿಪ್ಪುನಗ ಮುರನೆ ಒಂಜಿ ಆತಿನ ಇನ್ಸಿಡೆನ್ಸ್ ನೆನೆಪುನಗ ಬಾರಿ ಬೇಜಾರಾಪುಂಡು ಎಲ್ಯ ಬಾಲೆ ಬಸ್ಸಕ್ಕೆ ಮರ ಬೂರ್ದಿನ ಬನ್ನಗ ಪಾಪ ಬಾಲೆ ತೂನಗ ಮಸ್ತ್ ಬೇಜಾರಾಂಡ್ ದಾದ ಮನ್ಪುಲೆಕ ಲೆಜ್ಜೆ ಅಂಚ ಪೂರ ಆನಗ ಬಾರಿ ಪೋಡಿಗೆ ತುಲೆತೆ ಈತ್ನೇಟ ಇಜ್ಜಂಡ್ ಬರ್ಸ ಇತ್ತೆ ಗಾಳಿ ಬರ್ಸಲೆ ಗಾಳಿಲ ಬರೋದು ಇತ್ತೆ ಬರ್ಸಲ ಬರೋದು. ತುಲೆಂದು ರೇಷನ್ದ ಕೊಡೆ ಅರಿಕನ ಐತೇರೆ ಹಸ್ಬೆಂಡ್ ತುಲೆ ಕಜೆ ಅರಿತಲೆಕ ಬೊಳಂತೆರಿ ಎತ್ತು ಹೆಚ್ಚ ಬೊಳಂತೆರಿ ತಿಕ್ಕುನೆ ಅವಳು ಅಂಚ ಕೋಡೆ ಅಂದ್ ತಿಕ್ಕುನೆ ಕಜೆ ಅರಿ ಇಂದು ಮಾತ ಸೇಮೆ ದಡ್ಡಿಗ್ ಪುಂಡಿಗ್ ಅಂಚೆನೆ ನೆತ್ತ ಬಾರೆದಿರಿಟ್ಟು ಮಾತ ಮರ್ತಿ ನಮ್ಮ ಅವು ಮಾತ ಎಡ್ಡೆ ಆಪುಂಡು ಬಾರೆದಿರೆಲ ಪೂರ ಗಾಳಿಗ್ ಚೀಲ್ ಚೀಲ ಆತಂದು ತೋಡು ಬಯ್ಯಡ ಆಂಡ ಪುಂಡಿ ಮನ್ಪುನೆ ಅಂಚಿನ ಮನ್ಪುನಿನ್ ತೂಕ ಬಯ್ಯ ಇತ್ತೆ ಬೊದ್ದುಲ್ಲ ಬಯ್ಯಡ ಒಂಜಿ ಮಂತಿಲ್ಲ ಕಾಂಡೆಗ್ ಸುಲಭ ಆಪುಂಡು. ಬಾರೆದಿರಿತ ಗಟ್ಟಿ ಮನ್ಪುಗಂದೇ ಉಲ್ಲೆ ಪಂಡ ಒಂಚೂರು ಮಿತಿ ಮಿತ್ತಿ ಇತ್ತುಂಡಿಗೆ ಐನೊಂದು ಎತ್ತು ಕೊರಿಯರು ಒಂತೆ ತಿಕ್ಕಿನೆ ಅಂಡು ಯಾವು ನಮಕ್ ಒಂತೆ ನರಿ ಪಾಡ್ದಿನತೆ ಇತ್ತೆ ಬತ್ತಿತ್ತೆರ್ ಎನ್ನ ಹಸ್ಬೆಂಡ್ ಅಂಚ ಆರಡ ಒಂಜಿ ದೆತ್ತು ಕೊರ್ರೆ ಬನ್ನಿ. ಅಂಚನೆ ಅರಿ ಮೂಲು ಕಡೆದಾಂಡದೆ ಮಾಜ ದೀನಿ ನನ್ ಒಂಜಿ ಪತ್ತಾಗ ನೆನ್ನಿತ್ತೆ ಶೋಕ್ ಮಂತ್ ಒಚ್ಚಿಗ ಅಂದ್ ಒಚ್ಚಿಂಡ ರಪ ರಪ ಪತ್ತಾಯರ ಆಪುಂಡು. ಆ ಬತ್ತೇವೆ ತುಲೆಂಚ ತೆಳು ಮಂತದ ಪತ್ತಣ್ಣಾಂಡ್ ಒಂದು ಏತ್ ತೆಳು ಆಂಡ್ ತುಲೆ ಆತ ರುಚಿ ಜಾಸ್ತಿ ಅವೆ ಆಯ್ತಾ ಬಾರೆ ತಿರುತ ಎಂಕಲ್ನ ಅಮ್ಮ ದುಮ್ಮು ಮನ್ಪೆದೀರ್ ಮಸ್ತ್ ತೆಳು ಮಂತದ ಪತ್ತ ಅಂತೇರ್. ಓ ಎನ್ನ ಮಗಲ್ ಪಿದೈಡ್ದು ಲೆತ್ತೋಂದುಲ್ಲಲ ಅಮ್ಮ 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 ಅಮ್ಮ. ಓ ಓ ಓ ಆಂಡಿಯ ಆವೋ ಆವೋ ಬತ್ತೆ ಇತ್ತೆ ಬತ್ತೆ ಇಂದೆ ಆಮು ಮಂತದ ಬರ್ಪೆ ಅಬೇ. ಆ ತುಲೆ ಇಂಚ ಪತ್ತದ ಇಂಚ ಮಡ್ತ್ ದಿಂಡ ಅಂಡಂದೆ. ಇಂಚ ತುಲೆ ಪೂರ ಬಾರೆದಿರಕ್ಕೆ ಪತ್ತಾಯ ಅಂಚನೆ ಮೂಲು ನೀರು ಬೆಚ್ಚಾರೆ ದೀತೆ ತುಲೆ ನೆಟ್ ದೀಕ ಬೇಯರೆ. ಬಾರೆದಿರತ ಗಟ್ಟಿ ಬೇಯ್ತಂತಲೆ ಒಂಜಿ ಅರ್ಧ ಗಂಟೆ ಬೇಯ್ಪುಂಡು ಒಂದು ಪಂಡ ಬಳಂತೇರಿ ಅತೆ ತುಲೆ ತುಲೆ ಒಂಜಿ ದೆತ್ತುದು ತೂಕ ತುಲೆ ಒಂದು ಮಾತ್ರ ಇತ್ತೆ ಬೆಚ್ಚುಂಡು ಇಂಚ ಬಾರೆದೇರಿ ಹಿಡ್ದು ಸೋಕ್ ಬುಡ್ಪುಂಡು ತುಲೆ. ಅಂಚನೆ ನಿಕ್ಲೆಗೆ ನಿತ ವಿಡಿಯೋ ಇಷ್ಟ ಒಂದೇನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.